ನಮಸ್ಕಾರ ಮಾತಿರಿಗ್ಲ ವಿಡ್ಸ್ ಕುಕಿಂಗಿಗೆ ಸ್ವಾಗತ. ಯಾನಿನಿ KFC ಸ್ಟೈಲ್ ಚಿಕನ್ ಫ್ರೈ ಮಂತಂದಿಲ್ಲೆ ಬಲೆ ತೂಕ ಇಂಚ ಮಲ್ಪನ್ ಬಂದೆ. KFC ಸ್ಟೈಲ್ ಚಿಕನ್ ಫ್ರೈ ಮಲ್ಪರೆಗೆ ಯಾನ್ 4 ಲೆಗ್ ಪೀಸ್ ತಂದೆ. ನೆಕ್ಕಿತ್ತ ಇಂಚ ಡೀಪ್ ಮಲ್ತದ ಕಟ್ ತಾಗಾಗ ತುಲೆ ಇಂಚ ಇತ್ತೆ ಯಾನ್ ಮೂಲು ಅಲೆಗೆ ತಂದೆ. ಅಲೆ ಕೊಂತೆ ಉಪ್ಪು ಪಾಡ್ಗ ನೆಟ್ಟಿತ್ತೆ ಲೆಗ್ ಪೀಸ್ ಪೂರ ಪಾಡ್ದು ಒಂತೆ ಪೊರ್ತು ದಿಯೋಡು ಒಂಜಿ 10 ಮಿನಿಟ್ ಆಯ್ಬಕ್ಕ ಅವನೇನು ಪೂರ ಅರ್ಥದ ಗೆಪ್ಪುಗ ಮತ್ತೆ ಒಂದು ಪೂರ ಲೆಗ್ ಪೀಸನ್ನು ಒಂಜಿ ಬಾಜನು ಪಾಡಂದಲ್ಲೇ ತೆನೆಕ್ ಒಂಜಿ ಮಲ್ಲ ಚಮಚಡು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿದ ಪೇಸ್ಟ್, ರುಚಿಗೆ ಬೋಡಾಯಿನತ್ ಉಪ್ಪು, ಒಂಜಿ ಮಲ್ಲ ಚಮಚಡು ಎಡ್ಡೆ ಮುಂಚಿದ ಪೊಡಿ, ಒಂಜಿ ಮಲ್ಲ ಚಮಚಡು ಕೆಂಪು ಮುಂಚಿದ ಪೊಡಿ, 2 ಕಿಂಜ ಚಮಚದ ಮಿಕ್ಸ್ಡ್ ಹರ್ಬ್ಸ್, ಒಂಜಿ ಕಿಂಜ ಚಮಚಡು ಸೋಯಾ ಸಾಸ್, ಒಂಜಿ ಕಿಂಜ ಚಮಚಡು ರೆಡ್ ಚಿಲ್ಲಿ ಸಾಸ್, ಒಂಜಿ ಕಿಂಜ ಚಮಚಡು ವಿನಿಗರ್, 2 ಕಿಂಜ ಚಮಚಡು ಬಾರ್ಬಿಕ್ಯೂ ಸಾಸ್, ಉನೇನಿತ್ತ ಲಾಯ್ಕ್ ಮಂತ್ ಮಿಕ್ಸ್ ಮಾಡ್ಬೋಗ. ಇತ್ತೆ ಒಂದೇನು ಕವರ್ ಮಲ್ತದ್ದು ಒಂಜಿ 4 ಗಂಟೆನಲ್ಲಿ ದೀವೋಡು ಹಾಕೊಂಡು ಯಾನ್ ಮೂಲು ಇಡೀ ರಾತ್ರಿ ದೀತೆ ಮೊನದನಿ ಮಲ್ತೊಂದಿಲ್ಲೆ. ಇತ್ತೆ ಮೂಲು ಯಾನು ಮೈದಾಗೆ ತೊಂದೆ. ಇತ್ತೆ ಲೆಗ್ ಪೀಸನ್ಗೆ ತಂದು ಮೈದಾಡವರ ಕೋಟ್ ಮಲ್ಪುಗ ಇಂಚ. ಲಾಯ್ಕ್ ಮಂತಿಂಚ ಪ್ರೆಸ್ ಮಲ್ತದ ಮೈದಾ ಲಾಯ್ಕ್ ಪತ್ತೋಡು ಲೆಗ್ ಪೀಸ್ಗೆ. ಇತ್ತೆ ಒಂದೇನೊಂಜಿ ಪ್ಲೇಟ್ ಗೆತ್ತದೀಗ ಪೂರ ಲೆಗ್ ಪೀಸನ್ನು ಲಂಚೇನಿ ಮೈದಾಡ್ ಲಾಯ್ಕ್ ಮಂತ್ ಕೋಟ್ ಮಲ್ಪುಗ. ಇತ್ತೆ ಯಾನ್ ಮೂಲು ಫ್ರಿಜ್ದ ಕೋಲ್ಡ್ ನೀರ್ದೆ ತಂದೆ ಉನೇನಿತ್ತೆ ಅವರ ನೆಟ್ ಡಿಪ್ ಮಲ್ಪುಗ ಇಂಚ. ಡಿಪ್ ಮಲ್ತದ ಅದಗರಿ ಗೆತ್ತದು ಕೂಡ ಮೈದಾಗ್ ಪಾಡ್ದು ಕೂಡ ಅವೇನು ಲಾಯ್ಕ್ ಕಡಿಂಚ ಪ್ರೆಸ್ ಮಲ್ಪೋಡು ರೇಂಚ ಸರಿ ಪ್ರೆಸ್ ಮಾಡ್ಕೊಡು. ಇಂಚ ಅದಾಗ ಲೇಯರ್ಸ್ ಬರ್ಕೊಂಡು KFC ದಲ್ಲಕ ತಲೆ ಇಂಚ ಪೂರ ಚಿಕನ್ ಪೀಸನ್ನು ಲಂಚೇನಿ ಮಲ್ಪೋಗ. ಇತ್ತೆ ಒಂದು ಪೂರ ರೆಡಿ ಆ್ಯಂಡ್ ಇತ್ತೆ ಫ್ರೈ ಮಲ್ಪುಗ. ಯಾನ್ ಮೂಲು ಎಣ್ಣೆ ಬೆಚ್ಚವರೆಗೆ ದೀತೆ ಎಣ್ಣೆ ಬೆಚ್ಚವನ್ ಬಂದಾಗ ಒಂಜಿ ಪೀಸನ್ನ ಇಂಚ ಪಾಡ್ಗ ಯಾನ್ 2 ಪೀಸ್ ಪಾಡೊಂದಿಲ್ಲ ಮೂಲು. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ದೀದು ಚಿಕನ್ ಕಾಯಾಗ ಒಂತೆ ಪುರ್ತು ಚಮಚ ಪಾಡ್ರೆ ಬಲ್ಲಿ ಒಂತೆ ಕಾಯಿ ದಾಯಿ ಬೊಕ್ಕ ಚಮಚ ಪಾಡ್ದು ನೇನವರ ತಿರ್ಗಾಗ ಚಿಕನ್ ಕಾಯಿ ಹಿಡಿತೆ ತುಲೆಂಚ నేను తను ಗೆತ್ತಂದಿಲ್ಲ ಒಂಜಿ ಟಿಶ್ಯೂ ಗೆಪ್ಪುಗ ಒರಿದಿನ ಚಿಕನ್ ಪೀಸ್ನ ಪಾಡ್ದು ಕಾಯಾಗ ಒಂದು ಲೆತ್ತ ಕಾಯಿಡು నేను ಗೆಪ್ಪುಗ. KFC ಸ್ಟೈಲ್ ಚಿಕನ್ ಲೆಗ್ ಪೀಸ್ ರೆಡಿ ಆತಂಡೆ ಒಂದು ಕ್ರಿಸ್ಪಿ ಆದಿಪ್ಪುಂಡು ತಿನ್ನರಿಗೆ ಲಾಯ್ಕ್ ಆಪುಂಡು ಟೇಸ್ಟ್. ನಿಗಲತ್ತೂಲೆ ಟ್ರೈ ಮಲ್ಪಲೆ నేను ಒಂದು ಸಾಸ್ ದೊಟ್ಟೊಡಿ ಇಚ್ಚಿನ ಮೇಯೋನೀಸ್ ದೊಟ್ಟೊಡಿ ಸರ್ವ್ ಮಲ್ಪೊಲಿ. ಈಗೆಲ್ಲ ಇಷ್ಟ ಅಂಡ ಬೊಕ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.